ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮುಂಬೈ ಭಿವಂಡಿಯ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಕಚೇರಿಯಲ್ಲಿ ಆಗಸ್ಟ್ 11ರಂದು ಕಾರ್ಯಾಧ್ಯಕ್ಷ ರತ್ನಾಕರ್ ಜಿ ಪೂಜಾರಿ ಮುಂದಾಳತ್ವದಲ್ಲಿ ಮಹಿಳಾ ವಿಭಾಗದ ವತಿಯಿಂದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮವನ್ನು ತುಳುನಾಡ ವೈಭವದೊಂದಿಗೆ ವಿಜೃಂಭಣೆಯಿಂದ ಆಚರಿಸಲಾಯಿತು. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಕೇಂದ್ರ ಕಾರ್ಯಾಲಯದ ಉಪಾಧ್ಯಕ್ಷ ದಯಾನಂದ ಆರ್ ಪೂಜಾರಿ ವಹಿಸಿದ್ದರು. ಸಚಿನ್ ಎಸ್ ಪೂಜಾರಿಯವರ ನಿರ್ದೇಶನದಲ್ಲಿ ತುಳುನಾಡಿನ ಪರಂಪರೆ, ಜನರ ಜೀವನ ಶೈಲಿ, ಕಲೆ, ಸಂಸ್ಕೃತಿಯನ್ನು ಬಿಂಬಿಸುವ ತುಳುನಾಡ ವೈಭವ ಕಾರ್ಯಕ್ರಮ ಅತ್ಯಂತ ಸುಂದರವಾಗಿ ಮೂಡಿಬಂತು. ಮುಖ್ಯ ಅತಿಥಿಯಾಗಿ ರಾಜೇಶ್ ಎಸ್ ಪೂಜಾರಿ ಉಪಸ್ಥಿತರಿದ್ದರು. ಕಾರ್ಯಕ್ರಮದಲ್ಲಿ ಕಲ್ಯಾಣ್ ಸ್ಥಳೀಯ ಕಚೇರಿಯ ಕಾರ್ಯಾಧ್ಯಕ್ಷ ಸದಾಶಿವ ಜಿ ಸುವರ್ಣ, ಭಾರತ್ ಬ್ಯಾಂಕಿನ ನಿರ್ದೇಶಕ ಮೋಹನ್ ದಾಸ್ ಪೂಜಾರಿ, ಕುಶಲ ರಾಜೇಶ್ ಪೂಜಾರಿ ಆಟಿಡೊಂಜಿ ದಿನದ ಅಭಿಪ್ರಾಯವನ್ನು ತಿಳಿಸಿದರು. ರತ್ನಾಕರ್ ಜಿ ಪೂಜಾರಿ ಸ್ವಾಗತಿಸಿದರು. ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ಎಲ್ಲಾ ಕಲಾವಿದರನ್ನ ಹೂಗುಚ್ಛ ನೀಡಿ ಗೌರವಿಸಲಾಯಿತು. ಪೂರ್ಣಿಮಾ ಎಂ ಪೂಜಾರಿ 45 ಬಗೆಯ ತಿಂಡಿ ತಿನಿಸುಗಳ ಬಗ್ಗೆ ವಿವರಿಸಿದರು. ಕಾರ್ಯಕ್ರಮವನ್ನು ಅಚ್ಚುಕಟ್ಟಾಗಿ ಸಚಿನ್ ಎಸ್ ಪೂಜಾರಿ ಮತ್ತು ಸುರೇಖಾ ಪ್ರಶಾಂತ್ ಪೂಜಾರಿ ನಿರ್ವಹಿಸಿದರು. ಯುವ ವಿಭಾಗದ ಸದಸ್ಯರನ್ನ, ಲಕ್ಕಿ ಡ್ರಾ ವಿಜೇತರನ್ನ ವಂದನಾ ರಮೇಶ್ ಪೂಜಾರಿ ಗೌರವಿಸಿದರು. ಸ್ಥಳೀಯ ಕಚೇರಿಯ ಉಪಾಧ್ಯಕ್ಷ ಜಯಂತ್ ಎಸ್ ಸಾಲ್ಯಾನ್ ಧನ್ಯವಾದ ವಂದಿಸಿದರು. ನನಗೆ ಮತ್ತೊಂದು ಪರಮ ಪೂಜ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿಲಿನ ಪಾದಕ್ಕೂ ಪುಷ್ಪಾರ್ಚನೆ ಮತ್ತೊಂದು ಜಗತ್ತಿನೇ ಕಾತೊಂದು ಪಿ ಭಿವಂಡಿದ ಸೀಮೆಗೆ ಗುರ್ಕಾರ್ದಿ ಅಪ್ಪೆ ವರಳದೇವಿನ ಪಾದವು ಪತ್ತು ಮೇಲದ ಕಾಣಿಕೆನೆ ಭಕ್ತಿಡು ಸಲ್ಲಿಕೆ ಮತ್ತೊಂದು. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯಸು ಸರ್ವದಾ. ತುಳುನಾಡದ ಮಾತ ದೈವ ದೇವೇರು ನಾಗೇರು ಬೆರ್ಮೆರೇನು ಮನಸಾರೆ ಸುಗಿತೊಂದು ಇನಿ ಬೆಲ್ಲವರ ಅಸೋಸಿಯೇಷನ್ ಮುಂಬೈ ಭಿವಂಡಿ ಸ್ಥಳೀಯ ಕಚೇರಿ ಆಯೋಜಿತ ಮಕ್ಕಳ ಆಟಿಡು ಒಂಜಿ ದಿನ ಈ ಕೂಟకు ಪಟ್ಟು ಕೂಡ್ದಿನಂಚಿನ ಮಾತ ಅಣ್ಣನಕ್ಲೆಗ್, ಅಕ್ಕನಕ್ಲೆಗ್, ಬಿನ್ನೆರೆಗ್, ಹಿರಿಯರೆಗ್, ಕಿರಿಯರೆಗ್, ಸರ್ವರೆಗ್ಲ ಮೋಕಿಡಿ ಎದ್ಕೊನೊಂದುಲ್ಲ. ಯಾನಿಗಲ ಮೋಕಿದ ಸಚಿನ್. ಯಾ ನಿತ್ಯನ ಮೌಲ್ಯದ ಸುರೇಖ. ಚೊರಾಣಂಚಿನ ಚಪ್ಪಾಲದವರೊಟ್ಟಿಗೆ ಕಾರ್ಯಕ್ರಮ ಪ್ರಾರಂಭ. महागणपतिं महागणपतिं मनसा स्मरामि, महागणपतिं मनसा स्मरामि. ನಲಿಪು ನೈಲೆ, ನಲಿಪು ನೈಲೆ, ಓ ನೈಲೆ, ನಲಿಪು ನೈಲೆ, ನಲಿಪು ನೈಲೆ. ರೆಕ್ಕೆ ಬಿಚ್ಚಾದು ಅಟಣ ಕಟ್ಟದು, ನಲಿಪು ನೈಲೆ. ರೆಕ್ಕೆ ಬಿಚ್ಚಾದು ಅಟಣ ಕಟ್ಟದು, ನಲಿಪು ನೈಲೆ. ಕವಿತಾ, ಬವಿತಾ, ಕವಿತಾ, ಬವಿತಾ, ಕಮಲ, ಅಪ್ಪಿ, ಮರೋಲು, ಕುರಪ್ಪೋಲು, ಕುರಗೇರಿ, ಬಗ್ಗಿ, ಭಾಗ್ಯ, ಭಾಗರತಿ, ಕುಮಾಲ, ಕೋಮಾಲು, ಕುಮುದ, ಉಪ್ಪುಂದ, ಉಪ್ಪಾಲ, ಮಮ್ಮಿ, ಪಮ್ಮಿ, ಅಜ್ಜಿ, ಐತು, ಐತಕ್ಕ, ಕಮಲಕ್ಕ, ಮಲ್ಲಕ್ಕ. Bhavita, Savita, Shobha, Sulekha, Tina, Vidya, Chitra, Savita. ಇರ್ನ ಸಮಯ ಎಂತ? ಪುಷ್ಪ, ಸಾವಿತ್ರಿ, ಭವಾನಿ, ಶೋಭಾ, ಲೀಲಾ, ಪ್ರತಿಭಾ, ಪ್ರಿಯಾಂಕಾ, ಸ್ಮಾಯಿ, ತ್ರಿಷಾ, ಶ್ರೇಯಾ, ಪ್ರತೀಕ್ಷಾ, ಬೊಕ್ಕ ತುಳುವನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು. ತುಳುವನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು. ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಡು ಹೋಗೊನಡು ಮಾಯುಡೆ ಸಿರಿ. ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಡು ಹೋಗೊನಡು ಮಾಯೊಡೆ ಸಿರಿ. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ರಕ್ಷಮ, ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ಪಾಹಿ ಮಾಂ, ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ರಕ್ಷಮ. ಮುದಾಕರಾತ ಮೋದಕಂ ಸದಾ ಮುಕ್ತಿ ಸಾಧಕ. ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರ್, ಬ್ರಹ್ಮನ ಕೊಯ್ಯೇರೊಂದು ದೇವಿ ಬತ್ತೆರ್. ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರ್, ಬ್ರಹ್ಮನ ಕೊಯ್ಯೇರೊಂದು ದೇವಿ ಬತ್ತೆರ್. ಮಾತಾ ಧರ್ಮದ ಕುಲ್ಲ, ಮಾತಾ ಭಕ್ತೆರ್ ಸೇರ್ದು, ರಥನು ವೈಪುಗ, ಬ್ರಹ್ಮ ರಥನು ವೈಪುಗ, ದೇವಿನ ಸ್ಮರಣೆ ಮಲ್ಪುಗ. ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರ್, ಬ್ರಹ್ಮನ ಕೊಯ್ಯೇರೊಂದು ದೇವಿ ಬತ್ತೆರ್. ಹಚ್ಚು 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 ಆಲ ಪಟಾಕಿ, ಹೆಚ್ಚು ಹೆಚ್ಚು ಹಚ್ಚು ಹೂಬಾಣ ಪಟಾಕಿ. ಹಚ್ಚು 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 ಆಲ ಪಟಾಕಿ, ಹೆಚ್ಚು ಹೆಚ್ಚು ಹಚ್ಚು ಹೂಬಾಣ ಪಟಾಕಿ. ಪಟ ಪಟ ಪಟಾಕಿ. ಜೀವನ ದಿನ ದಿನ ಮಿನುಗುತ್ತಿರಲಿ ಜ್ಯೋತಿಯ ಆಲ ಪಟಾಕಿ, ಹೆಚ್ಚು ಹೆಚ್ಚು ಹಚ್ಚು ಹೂಬಾಣ ಪಟಾಕಿ. ಆ ಬಲೆ ಅಣ್ಣ, ಬಲೆ ತುಕ ಬಲಿ ಅಂದ್ರೆ ಲೆಪ್ಪುಗ. ಆ ಆ, ಈ ಪ್ರಾರ್ಥನೆ ಬರಲಿ ತುಕ. ಕರ್ಕಲ್ಲು ಕಾಯಿ ಪೋನಗ, ಬಲ್ಕಲ್ಲು ಪೂ ಪೋನಗ, ತುಂಬೆ ತಡಿಟ್ಟು ಕೂಟಾನಗ, ನೆಕ್ಕೆ ತಡಿಟ್ಟು ಆಟಾನಗ, ತೆಂಬೆಲ್ಗು ಪಾಂಬು ಪಾಡ್ನಗ, ಜಾಲು ಪಾಜಾನಗ, ಗುರ್ಕೊಚ್ಚಿದ ಕಲೆ ಮಾರಿನಗ, ಉರ್ತು ಮದ್ದೊಲಿಗೆ ಆನಗ, ಕಲ್ಲಕೋರಿ ಕೆಲಪುನಗ, ಅಲೆಟ್ಟು ಬೊಲ್ಲು ನೈ ಮುರುಕುನಗ, ಮಂಜುಲ್ ಬಕ್ಕಿ ಮೈ ಪಾಡ್ನಗ, ಎರು ದಟ್ರೆ ಆನಗ, ಕೊಟ್ಟೆರು ಕಂಜಿ ಪಾಡ್ನಗ, ಕಲ್ಲ ಬಸವೆ ಮುಕ್ಕುರ್ ತಟ್ಟಿನಗ, ದಂಡ ಉದ್ಯಮಿ ಆಯಿನ ರಾಜೇಶ್ ಎಸ್ ಪೂಜಾರಿ, ತಾಣ ಕಲ್ಯಾಣ ಲೋಕಲ್ ಆಫೀಸ್ದ ಅಧ್ಯಕ್ಷ ಕಾರ್ಯಾಧ್ಯಕ್ಷರಾಯಿನ ಸದಾಶಿವ ಪೂಜಾರಿ, ಅಂಜನೆ ಇಣಿತ ಮುಖ್ಯ ಅತಿಥಿ ಆಯಿನ ಕುಶಲ ರಾಜೇಶ್ ಪೂಜಾರಿ, ಅಂಜನೆ ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷರಾಯನ ಅಶೋಕ್ ಕುಕ್ಯಾನ್ ಮೇರ್ಲಾ ದೀಪ ಪ್ರಜ್ವಲಿಸದೆ ಇನಿತ ಈ ಕಾರ್ಯಕ್ರಮವು ಶುಭ ಹಾರೈಸೋದು ಕನ್ನಡದ ಅರೆಡ ವಿನಂತಿ ಮಂತೊಂದು. ಬೊಕ್ಕ ಭಿವಂಡಿ ಸ್ಥಳೀಯ ಕಚೇರಿದ ಪ್ರತಿನಿಧಿಯಾಯಿನ ಅಶೋಕ್ ಕುಕ್ಯಾನ್ ಮೆರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. ಕಲ್ಯಾಣ ಲೋಕಲ್ ಆಫೀಸ್ದ ಕಾರ್ಯಾಧ್ಯಕ್ಷರಾಯಿನ ಸದಾಶಿವ ಸುವರ್ಣ ಮೆರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. Bharat bank limited private limited the ನಿರ್ದೇಶಕರಾಯಿನ ಮೋಹನ್ ದಾಸ್ ಎ ಪೂಜಾರಿ ಮೇರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. ಪೂಜಾರಿ ಟ್ರಾವೆಲ್ಸ್ ಮಾಲೀಕರಾಯಿನ ರಾಜೇಶ್ ಪೂಜಾರಿ ಮೇರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. ರಾಜೇಶ್ ಪೂಜಾರಿನ ಧರ್ಮಪತ್ನಿಯಾರನ ಕುಶಾಲಕ್ಕ ಮೇರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. ಮಹಿಳಾ ವಿಭಾಗದ ಹರಿಯಕ್ಕ ಮೇರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. ಈಗಲ ಉಪಾಧ್ಯಕ್ಷರಾಯಿನ ಜಯಂತ್ ಎಸ್ ಸಾಲಿಯನ್ ಮೇರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. ಪ್ರಶಾಂತ್ ಆರ್ ಪೂಜಾರಿ ಮೇರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. ಬೈದಿನ ಮಾತ ಬಿನ್ನೆರೆನ ಮಾತ ಬಿನ್ನೆರೆಗಳ ಆಟಿದೊಂದು ದಿನತ್ತ ಇನಿತ ಪೊರ್ಲುದ ಮೋಕೆಡ್ ನಿಕ್ಲೆನ ಮಾತೆರೆಲ್ಲ ಸ್ವಾಗತ ಮಂತೊಂದುಲ್ಲೆ. ಧನ್ಯವಾದ ರತ್ನಾಕರ್ ಜಿ ಪೂಜಾರಿ. ಮಾತೆರೆಲ್ಲ ಒಂಜಿ ಹೃದಯ ತುಂಬದ ಇತ್ತೆ ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷರು ಅಂಚನೆ ಭಿವಂಡಿ ಸ್ಥಳೀಯ ಕಚೇರಿದ ಪ್ರತಿನಿಧಿಯಾನ ಅಶೋಕ್ ಕುಕ್ಯಾನ್ ಮೆರೆಲ್ಲ ಕಾರ್ಯಾಧ್ಯಕ್ಷರು ಹೂಗುಚ್ಛ ಕೊಟ್ಟು ಸನ್ಮಾನ ಕೊಡುತ್ತಾರೆ ವಿನಂತಿ ಬಂದದ್ದು. ಅಂಜೆ ಬಂದದ್ದು ಅಂಚನೆ ಉದ್ಯಮಿಯಾಯಿನ ರಾಜೇಶ್ ಪೂಜಾರ್ಲೇನು ನಮ್ಮ ಕಾರ್ಯಾಧ್ಯಕ್ಷರು ಸನ್ಮಾನ ಕೊಡುತ್ತಾರೆ ವಿನಂತಿ ಬಂದದ್ದು. ಅಂಚನೆ ಮಹಿಳಾ ಇನಿತ ಮುಖ್ಯ ಅತಿಥಿಯಾಯಿನ ಕುಶಲ ಆರ್ ಪೂಜಾರಿ ಮೆರೆಡ್ ಮಹಿಳಾ ವಿಭಾಗದ ಸದಸ್ಯರಾದ ಅರಿಣಾಕ್ಷಿ ಬಿ ಪೂಜಾರಿ ಸನ್ಮಾನ ಕೊಡುತ್ತಾರೆ ವಿನಂತಿ ಬಂದದ್ದು. ಅಂಚನೆ ಕಲ್ಯಾಣ ಲೋಕಲ್ ಆಫೀಸ್ದ ಅಧ್ಯಕ್ಷರು ರತ್ನಾಕರ್ ಜಿ ಪೂಜಾರಿ, ಅಂಚನೆ ಭಿವಂಡಿದ ಕಾರ್ಯಾಧ್ಯಕ್ಷರಾದ ಶ್ರೀಯುತ ರತ್ನಾಕರ್ ಪೂಜಾರಿ, ಅಂಚನೆ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ ನಿರ್ದೇಶಕರಾಯಿನ ಮೋಹನ್ ದಾಸ್ ಪೂಜಾರಿ, ಅಂಚನೆ ನಮಗೆ ಏಪುಗಳ ಬಿಲ್ಲವರ ಅಸೋಸಿಯೇಷನ್ಗೆ ಸಹಾಯ ಸಹಕಾರ ಕೊಡ್ತಿನ ರತ್ನಾಕರ್ ಪೂಜಾರಿ, ಅಂಚನೆ ಅರ್ನ ಧರ್ಮಪತ್ನಿ ರಾಜೇಶ್ ಪೂಜಾರಿ, ಅಂಚೆ ಅರ್ನ ಧರ್ಮಪತ್ನಿ ಪತ್ನಿಗಳ ಅಂಚನೆ ನಮ್ಮ ಮಹಿಳಾ ವಿಭಾಗದ ಅರಿನಾಕ್ಷಿ ಮೇಡಮ್, ಅಂಚನೆ ವೈಸ್ ಪ್ರೆಸಿಡೆಂಟ್ ರತ್ನಾಕರ್, ಅಂಚನೆ ಕಲ್ಯಾಣ್ ಲೋಕಲ್ ಆಫೀಸ್ದ ಕಾರ್ಯದರ್ಶಿರಾಯಿನ ಅಂಚನೆ ಟ್ರೆಜರರ್ ವೈಸ್ ಚೇರ್ಮನ್ ಆಯ್ನ ರತ್ನಾಕರ್ ಬೊಕ್ಕ ಇಡೀ ಮಾತ ಸೇರ್ದಿನ ಮಹಿಳೆ ದಯಪನ್ನ ಇನಿ ಅಂಜವಿನ ಕಾರ್ಯಕ್ರಮ ಅದು ಒಂದು ಮಹಿಳಾ ವಿಭಾಗದ ಕಾರ್ಯಕ್ರಮ. ದಯಪನ್ನ ಎಂಕ್ಲ ಆಟಿದ ಒಂಜಿ ದಿನ ಗೊತ್ತು ಅವನು ಕಲ್ಯಾಣದಾರು ಬಾರಿ ಪೊರ್ಲು ಮಾತಿರ್ದಿರು ಆಟಿದ ನಿಗಲೆ ಮಾತೆರೆಲ್ಲ ಗೊತ್ತು. ನಮ್ಮ ಒಂಜಿ ತಿಂಗಳು ಊರುಡಿಂದಡ ಐತ ಬಗ್ಗೆ ಮಾತ ಗೊತ್ತು ಗೊತ್ತಾಗ್ತು ಅಂಡ ಎಂಗಲಿಗೆ ಐತ ರಿಯಲಿ ಮತ್ತು ಎಂಗಲಿಗೆ ಗೊತ್ತು ಪೊಕ್ಕಡೆ ಸುಳ್ಳು ಬಂದು ದಾಲ ರೀತಿ ಅಂಡ ಲೇಡೀಸ್ ನಗಲಿಗೆ ಮಸ್ತ್ ಗೊತ್ತು. ದಯಪನ್ನ ಒಂದು ನಮ್ಮ ಮಾತಿರ್ಲ ನಮ್ಮ ತೂಪಿನ ಆಟಿದ ಒಂಜಿ ದಿನ ಒಂದು ನಮ್ಮ ಜೋಕುಲು ಐತ ಬಗ್ಗೆ ತೆರೆಯೋದು. ಆಟಿದ ಒಂಜಿ ದಿನ ಒಂಜಿ ತಿಂಗಳು ನಮ್ಮ ದಾದಾದ ಮಲ್ಪ ಬಂದು ಆ ಜೋಕುಲಿಗೆ ನಮ್ಮ ತುಂಬುದ ನಂಗೆ ಆಲ್ಮೋಸ್ಟ್ ಒಂಜಿ 50% ಆಂಡಲ ಗೊತ್ತುಂಡು. ಆಂಡ ಇತ್ತೆದ ಜೋಕುಲಿಗೆ ದಾದ ಗೊತ್ತಾವು. ಇನಿ ಎಂಗಳು ಕಲ್ವಾಡು ತಾರಾಯಿ ಪೂರ ಕಟ್ಟಿಯ ಅವು ಜೋಕುಲಿಗೂ ಗೊತ್ತು ದಾಯಕ ತಾರಾಯಿ ಕಟ್ಟುನು. ಇನಿ ಪುಲ್ ಇನಿ ತುಲ ನಮ್ಮ ಸಚಿನ್ ತುಳುನಾಡ ವೈಭವ ಮಲ್ತೇವೆ ಬಾರಿ ಪೊರ್ಲುದ ವೈಭವ ಇಂಚಿನ ಅರೆಗಳ ಈತ ಪೊರ್ಲುದ ಕಾರ್ಯಕ್ರಮ ಐಟೆ ಪೂರ ಮತ್ತು ಆಟಿದ ಒಂಜಿ ದಿನದ ಅವೇನ್ ತೂಂಡನೆ ನಂಗೆ ಬಾರಿ ಖುಷಿ ಆಪುಂಡು. ಆಟಿದ ಒಂಜಿ ದಿನ ಪೊರ್ಲುಡು ಮಲ್ತೇರು ಅರೆಗಳ ಅನಂತನ ದನ್ನ ಐಟಿ ಯಕ್ಷಗಾನದ ರಡ್ಡು ಜೋಕುಲು ಲೇರು ಗುರುನಾರಾಯಣ ಅಕುಲು ಪಿಲಿವೇಶ ಪಾಟಿನ ರಡ್ಡು ಜೋಕುಲು ತುಲೆ ಅಕುಲು ಉತ್ತರ ಅಭಿವೃದ್ಧಿ ಮಲ್ಪುನ ಅಕುಲ ಯಕ್ಷಗಾನದ ಮಲ್ಲ ಕಲಾವಿದರು ಕೂಡ ಫ್ಯೂಚರ್ ಅಕಲೆಗೆ ಉಂಟು. ಅಂಚನೆ ಈ ಆಟಿದ ಒಂಜಿ ದಿನ ನಮ್ಮ ಒಂಜಿ ದಿನ ಒಂಜಿ ಎಕಲೆ ಇನ್ನಿ ಬಿಲ್ಲವರ ಅಧ್ಯಕ್ಷರು ಒಂಜಿ ಕತೆ ಪಂಡೇರು ಎಲ್ಲ ಸನ್ಮಾನಿಸಲಾದ ಅಂಚನೆ ಕುಲುದಿನ ಪೂರ ವೇದಿಕೆ ಅಕ್ಕನಗಳಿಗೆ ಎನ್ನ ನಮಸ್ಕಾರ. ಬೊಕ್ಕ ಆಟಿದ ಒಂದಿನ ಪನ್ನಾಗ ಇನಿ ಮಾತಾಡ್ದಂತೆ ಆಯ್ದು ಬಂದಾಗ ಮುಲ್ತ ಯೂತ್ದಲ್ಲಿ ಪ್ರೋತ್ಸಾಹ ತೋದು ಈತ ಖುಷಿ ಆಂಡ್ ಇಂಚೆನೆ ಪ್ರತಿ ಎಂಕ್ಲೆಗ್ಲೊಂಜಿ ಬೀತ ಆಸೆ ಅಂಡ್ ಎಂಕ್ಲ ಇಂಚೆನೆ ಆವಡು ಭಾರಿ ಖುಷಿ ಆಂಡ್ ಯೂತ್ದಲ್ಲಿ ಜೋಕುಲ ಒಂಜಿ ರಡ್ಡು ಪನ್ನುಲು ಒಂಜಿ ನಾಲ್ ಐದು ಸರಿ ಸ್ಟೇಜಿಗೆ ಬರ್ತ ಒಂಜಿ ನಲ್ಕೆ ಆಗ್ಲ ಲಾಸ್ಟ್ ಮುಟ್ಟಲ್ಲ ಸೋತು ಬಿಡ್ತೀರ. ಲಾಸ್ಟ್ ಒಂದೆಲ್ಲ ಏನು ಸೋಲ್ದೆ ಆಗ್ಲ ಸೋತು ಬಿಡ್ತೀರ. ಅವು ಒಂಜಿ ಆಗ್ಲ ಪ್ರೋತ್ಸಾಹ ಅವು ಭಾರಿ ಖುಷಿತ ವಿಷಯ. ಅಂಚೆನೆ ಜೋಕುಲು ನಲೋಗುಲ ನೆರ್ ತುಂಬು ನೆರ್ತೆಡ್ಡೆ ಕಾರ್ಯಕ್ರಮ ಮಲ್ಪೊಡು ಪಂಡದು ಯಾನಾಗ್ಲಿ ಆ ಜೋಕುಲಿಗೆ ಆಶೀರ್ವಾದ ಮಲ್ಪೇರು. ಬೊಕ್ಕ ಇನಿ ಈತ ಖುಷಿ ಆಂಡ್ ಪೂರ ಮಲ್ತೇರು. ಐಟ್ ರಡ್ಡ್ ಬಗ್ಗೆ ಒರಿದು ನಾವು ಎಂಗುಲೆಲ್ಲ ಕಲ್ಯಾಣ ಮಲ್ಪ ಪೂರ ಮಲ್ತೇರು. ಪೂರ ವರ್ಷ ಹಿಡಿತ ಆಟಿದ ಪೂರ ಮಲ್ತೇರು. ಆಟಿದ ತಿಂಗಳ ಆಪುನ ಐಟ್ ರಡ್ಡ್ ಬಗ್ಗೆ ಒರಿದು ನಾವು ಎಂಗುಲು ಕಲ್ಯಾಣ ಮಲ್ಪ ಎಲ್ಲ ಮಾತೆಲ್ಲ ಬತ್ತದ ಕಲ್ಯಾಣ ಐನ್ ತೂಡು ಪಂಡದ ಎಲ್ಲ ರಡ್ಡ್ ಪಾತ್ರ. पैसा एक्चुअली पैसा जमा मात्र पैसा जमा ಮಲ್ಪುಣೆ ಅನ್ನೊಂಜಿ ಪ್ಲಾನ್ ಇಟ್ಟುಂಡು ಮಾತಿದಾಸಿ ಅಂತ ಒಂಜಿ ಶಾರ್ಟ್ ಪೀರಿಯಡ್ ಒಂಜಿ 2 ಮಿನಿಟ್ ಬಾತೇವೆ ಯಾರು ಆ್ಯಕ್ಚುಲಿ ಸತಾರ सांगली कोल्हापूर प्रॉब्लम आले ಆ ಟೈಮ್ ಯಾರು ಕೋಲೆ ಕಾಡೆ ದಾನಿ ಮಲ್ತೆ ಖಾಲಿ ಕ್ಲೋಸ್ ಆಫೀಸ್ ಕ್ಲೋಸ್ ನಡುಗುಜನ ಫೋನ್ ಮಲ್ತೆ ಇಂಚೆ ಇಂಚೆ ಮತ್ತೆ ನೆಂಚೆ ಆವೊಂದು ಅಕ್ಕು ಬಂದಿರಿ ರಾಜೇಶ್ ಅಂತ ಏರು ಮಾಡಿ ಜಮಾ ನಮ್ಮ ಜಮೆ ಮಲ್ತದೆ सांगली कोल्हापूर ಎಡೇನೆ ಅಭಿಮಾನಿಲೇನು ಸೃಷ್ಟಿ ಮಲ್ತೇರು ಮಕ್ಕಳು ಇರುವೆರು ಸ್ವೀಕಾರ ಮಲ್ಪೊಡೊಂದು ಏನೊಂದುಲ್ಲ. ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಹರಿನಾ ನಿಗ್ಲೆಗ ಮಾತ್ರೆಗಳ ಪ್ರಥಮವಾದ ಮೋಕೆಡ್ ವೇದಿಕೆದ ಮಿತ್ತು ನಾಟ್ಯದ ಮುಖಾಂತರ ಎದುಗೊನ್ಯ ತಕ್ಷ ಕೋಟ್ಯ ಮೇರ್ಲ ವೇದಿಕೆದ ಮಿತ್ತು ಬಂದದ್ದು ಗುಲಾಬಿ ಪೂನು ಸ್ವೀಕಾರ ಮಲ್ಪೊಡೋದಕ್ಕೆ ಏನೊಂದುಲ್ಲ. ತಕ್ಷ ಕೋಟ್ಯ ನಂಗೆ ಮೇಕಪ್ ಸಹಕಾರ ಮಲ್ತುಕೊನ್ಯ ನಿತಿನ್ ಜಾಧವ್ ಗೀತಾಂಬಿಕಾ ಯಕ್ಷಗಾನ ಮಂಡಳಿದ ಕಲಾವಿದರು ನಿತಿನ್ ಜಾಧವ್ ಬತ್ತದು ಮೇರ್ ನಿತಿನ್ ಜಾಧವ್ ಯಕ್ಷಗಾನ ಕಲಾವಿದೆ ಪೊಂಡು ವೇಷಧಾರಿ ಕಿರೀಟ ವೇಷಧಾರಿ ಅತ್ಯಂತ ಬಣ್ಣಗಾರಿಕೆ ಒಂಜಿ ಪೊರ್ಲ ರೀತಿಡ್ ಧನ್ಯವಾದ ಮಲ್ದೇರು. ಅದೇ ರೀತಿ ನಾ ಗುಲಾಬಿ ಪೂನು ಸ್ವೀಕಾರ ಮಲ್ಪೊಡೋದು ಏನೊಂದಿಲ್ಲ. ಗಣಪತಿನ ಪಾತ್ರರು ರೋಹನ್ ಪೂಜಾರಿ, ರೋಹನ್ ರತ್ನಾಕರ್ ಪೂಜಾರಿ. ಆಟಿದ ಒಂಜಿ ದಿನ ವರ್ಷ ಪ್ರತಿ ನಮ್ಮ ಆಚರಿಸಲಿಲ್ಲ. ಅಂಚನೆ ಈ ಸರ್ತಿಲ ಬಾರಿ ಪೊರ್ಲುಡು ಬಾರಿ ಪೊರ್ಲುಡು ಬೈ ಇಂತ ಸಜ್ಜಿನಮರಡು ಈ ಆಚರಿಸಿ ಮೊದಲ ಇಕ್ಕ ಬೈದಿನ ಬಿನ್ನೇರು ನಮ್ಮ ವಿಶೇಷದ ಅಧ್ಯಕ್ಷರು ಉಪಾಧ್ಯಕ್ಷರು ದಯಾನಂದ ಪೂಜಾರ್ಲು, ಅಂಚನೆ ಕಲ್ಯಾಣದ ಕಾರ್ಯಾಧ್ಯಕ್ಷರು ಸದಸ್ಯರು, ಅಂಚನೆ ನಮ್ಮ ಸಾಂಸ್ಕೃತಿಕ ಕಾರ್ಯ ಅಶೋಕ್ ಕುಕ್ಯಾರ್, ಅಂಚನೆ ನಮ್ಮ ಪ್ರೀತಿದ ಕಾರ್ಯಾಧ್ಯಕ್ಷರಾಯಿನ ರತ್ನಾಕರ್ ಪೂಜಾರ್ಲು, ಅಂಚನೆ ಮುಖ್ಯ ಅತಿಥಿಯಾದ ಬೈದಿನ ರಾಜೇಶ್ ಪೂಜಾರ್ಲು ಏಪಲ ಇಪ್ಪೇರು ಇನ್ನು ಆರ್ನ ಧರ್ಮಪತ್ನಿಯಾಯಿನ ಕುಶಲ ಪೂಜಾರಿ ಮೇರೆ ಪ್ರಥಮವಾದ ವೇದಿಕೆಯಲ್ಲಿ ನಮ್ಮ ಆಶೀರ್ವಾದ ಉಳ್ಳೇರು ಆರ್ನ ರಾಜೇಶ್ ಪೂಜಾರ್ಲು ಬರೊಂದುಲ್ಲೇರು. ಇನ್ನು ಅತಿಥಿ ಮುಖ್ಯ ಅತಿಥಿ ಬೈದಿನಾರು ಇನಿ ಮಲ್ಲೋಜಿ ಪೊಲೀಸನ್ ಕೊರ್ರೆ ಆರೇ ಬರೊಂದುಲ್ಲೇರು ಬರೀಟ್ ಅಂಚನೆ ಇನಿ ಐಲೋಜಿ ಘೋಷಣೆ ಮಾಡ್ಬೇರು. ಅಂಚನೆ ನಮ್ಮ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಅನಿಲಕ್ಕ ಮಾತೆರೆಗಳ ಅಂಚನೆ ಬೈದಿನ ಕಲ್ಯಾಣ ಬೊಕ್ಕ ಪ್ರಾಣಗಳು ಮಾತೆರ್ಲ ಬೈದಿನ ಬಿನ್ನೆರೆಗೆ ಅಂಚನೆ ಭಿವಂಡಿ ಸಮಾಜ ಬಾಂಧವ್ಯ ಮಾತೆರೆಗಳನ್ನ ಹೃದಯಪೂರ್ವಕ ಸೊಮ್ಮೆನ ಸಂದಾವತ್ತು. ಅಂಚನೆ ಆಟಿದ ಒಂಜಿ ದಿನ ವರ್ಷ ಪ್ರತಿ ಮಾತೆರ್ಲ ನಮ್ಮ ಆಚರಣೆ ಅವೇ ಪ್ರಕಾರ ಈ ಸರ್ತಿಲ ಕೆಲವು ತಿಂಡಿ ದಿನಸನ ಕೋಡೆ ರಡ್ಡು ಮೂಜಿ ದಿನ ಮಾತೆರ ಮೇಲೆ ಒಂದು ಇಲ್ಲಡೆ ರಾತ್ರಿ 2 3 ಗಂಟೆ ಉಂಟಲ್ಲ ಮಾಡ್ತದೆ ಇನಿ ತಯಾರು ಮಾಡ್ತದೆ ಇನಿ ಮಧ್ಯಾಹ್ನ 3 ಗಂಟೆ ಪೂರ ಮತ್ತೆ ತಯಾರು ಮಾಡ್ತದೆ ಬೈದೇರು ಪೂರ ಐನು ಐನಿ ಐನಾತ್ ಬೇಗ ತುಂಬ ಲೇಟ್ ಆಂಡ್ ಏಪಲ ಎಲ್ಲಿ ಎಲ್ಲರ ಗಂಟೆ ಮಟ್ಟ ಆಪುಂಡು ಇನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತು ಬಾರಿ ಕೊಡ್ಲದ ಒಂಜಿ ಕಾರ್ಯಕ್ರಮ ನಮ್ಮ ಸಚಿನ್ ಪೂಜಾರ್ಲು ಆತನ ಬಳಗ ಒಂದು ನಮ್ಮ ವರ್ಷ ಪ್ರತಿ ಬಂದದ್ದು ವಯಸ್ಸಂತಿ ಹರಿಕಥೆ ಭಜನೆ ಈ ಸತಿ ವಿಶೇಷವಾಯಿನ ತುಳುನಾಡ ವೈಭವ ಪಡೆದು ಐಟ್ ಪೂರ ನಮಗೆ ತುಳುನಾಡದ ಕಾರ್ಯಕ್ರಮದ ಹೆಚ್ಚಿನ ಬಗ್ಗೆ ಐಟ್ ನಮ್ಮ ಜವನೆ ಇತ್ತದ ಪೀಳಿಗೆದಕ್ಲೆಗ್ ಅರ್ಥ ಆಪಿಲೆಕ್ಕ ವಿಮರ್ಶೆ ಮಲ್ಪುಲೆಕ್ಕ ಐನ ಇನಿ ತೋಜ್ಪಾದ ಗೊತ್ತು ಸತೀಶ್ ಸಚಿನ್ ಬಳಗದಾಗಲು ಅಕ್ಲೆಗೆ ಏನ ಹೃದಯಪೂರ್ವಕ ಸನ್ಮಾನ ಸಂದಾವೆ ಅಂಚನೆ ಏನಿದ್ದ ಕಾರ್ಯಕ್ರಮ ಕೊರ್ಲೋಡು ಬಂದು ಗೊತ್ತೆ ಮಾತೆರೆಗ್ಲ ವಿನಂತಿ ಬಂದದಲ್ಲ ಏರ್ಲ ಎದುರು ಜೋಕುಲು ಎಲ್ಲ ಜೋಕುಲು Tedla Ambade Ajank Kolkatta second prize second prize Gundiyappa Leela ಇತ್ತೆ first prize Billavar association Mumbai ನೆತ್ತ ಕಾರ್ಯಾಧ್ಯಕ್ಷರೈನ ದಯಾನಂದ್ ಪೂಜಾರಿ ಉಪಕಾರ್ಯಾಧ್ಯಕ್ಷರೈನ ಕಾರ್ಯಾಧ್ಯಕ್ಷರೈನ ಉಪಾಧ್ಯಕ್ಷರೈನ ದಯಾನಂದ ಪೂಜಾರಿನ ಒಕ್ಕ ಭಾರತ್ ಬ್ಯಾಂಕ್ದ ಡೈರೆಕ್ಟರ್ ಮೋಹನ್ ದಾಸ್ ಎ ಪೂಜಾರಿ ಸ್ಥಳೀಯ ಕಚೇರಿದ ಪ್ರತಿನಿಧಿ అయిన ಅಶೋಕ್ ಕುಕ್ಯಾನ್ ಕಲ್ಯಾಣ್ ಲೋಕಲ್ ಆಫೀಸ್ದ ಅಧ್ಯಕ್ಷ ಸದಸ್ಯ ಸುವರ್ಣ ಬೊಕ್ಕ ಎನ್ನ ಆತ್ಮ ಮಿತ್ರರೈನ ರಾಜೇಶ್ ಪೂಜಾರಿ ಬೊಕ್ಕ ನನ್ನ ಧರ್ಮಪತಿ ಮಹಿಳಾ ವಿಭಾಗದ ಹರಿಣಕ್ಕ ಬೊಕ್ಕ ಉಪಾಧ್ಯಕ್ಷರೈನ ಜಯಂತ್ ಎಸ್ ಸಾಲಿಯನ್ ಬೊಕ್ಕ ಸೆಕ್ರೆಟರಿ ಪ್ರಶಾಂತ್ ಆರ್ ಪೂಜಾರಿ ಮಾತ್ರೆ ದುಂಬು ಎಂಗಲ್ನ ಕೋಶಾಧಿಕಾರಿಗೆ ఆయన ಅರೆಗ್ ಇತೋರ್ದು ಏರ್ಲ ಒಂಜಿ ಪುಷ್ಪಗೌರವ ಕೊಡ್ತಿದ್ದಾರೆ ಫಸ್ಟ್ ಅರೆಗ ಪುಷ್ಪಗೌರವ ಕೊರ್ದು ಅಲ್ತು ಬೊಕ್ಕ ಸೆಕ್ರೆಟರಿಗೆ ಪುಷ್ಪಗೌರವ ಕೊರ್ದು ಅಲ್ತು ಬೊಕ್ಕ ಯಾನ್ ಎದುರುದ ಬಾತೇರ ಬಾತೇರ ಅಂತ ಬಯಸುವೆ. ಪಂಡ ಒಂಜಿ ತಿಂಗಳು ದಿಂಚಿ ಬಾರಿ ಬಂಗ ಬೈದಿನ ಎಂಕಲ್ನ ಸಚಿನ್ ಎಂಡ ಪಂಡೆ ಮಾಮ ಈ ಸರಿ ಒಂಜಿ ಎಡ್ಡೆ ಬೇತೆ ಬೇಲೆ ನಮ್ಮ ಮಲ್ಪುಗನ್ ಯಾಮಂಡೆ ಆವು ಖರ್ಚುಂಡು ಖರ್ಚಿತ್ತಿನ ನಮ್ಮ ಮಾತೆಲ್ಲ ಒಟ್ಟೆಗಾಗ ಖರ್ಚು ಮಲ್ಪುಗ ಅಂಡ ಅವೇನು ಮಲ್ಪುಗನ್ ಪಂಡೆಕ್ ಆ ಒಂಜಿ ತಿಂಗಳು ದಿಂಚಿ ಜೋಕುಲ್ನ ಬೆರಿತಕ್ಕದು ಆಯಗ ಏನು ಸಹಕಾರ ಬೋಡಿ ಮಲ್ಪುಗನ್ ಪಂಡ ಅಂಚ ಒಂಜಿ ತಿಂಗಳು ದಿಂಚಿ ನಡೆ ಉಂಟುದು ರಾತ್ರಿ 7 ಗಂಟೆ ಬತ್ತೇಡ 10 ಗಂಟೆ ಮುಟ್ಟಲ್ ನಡೆ ಉಂಟುದು ಬೇಲೆ ಮಲ್ತದು ಕೊರ್ನ್ಯಾಗ ಯಾನು ಮಾತ್ರೆ ದುಂಬು ಆಯಗ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಅಂಚನೆ ಮಹಿಳೆಯರು ಪ್ರತಿ ವರ್ಷಲ ಆಟಿದೊಂದು ದಿನ ಮಲ್ಪೇರು ಅಂಡ ಈ ಸರಿ ಬಾರಿ ಒಂಜಿ ಎಡ್ಡೆ ರೀತಿಡ್ ಎಡ್ಡೆ ಹೆಚ್ಚ ಸಂಖ್ಯೆ ಬತ್ತದ ಮೂಲ ಉಲ್ಲೇರು ಅಕ್ಲೆಗ್ ಮಾತ್ರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಜಪಂಡ ಒಂದು ಅರಿಣಕ್ಕ ಡೈಲಿ ಕಾಣೆಡ್ದು ಬಯ್ಯ ಮುಟ್ಟ ಮಾತ್ರೆಗಳ ಫೋನ್ ಮಂತೊಂದು ಪೇರು ಎಂಚ ಮಲ್ಪುನು ಒಲ್ಪ ನಿಕುಲು ಏನ ಕಾಣೊಂದುಲ್ಲಾರಂದು ಮರಡಿ ಬಸ್ ಬಂದಾದಿತ್ತು ನಂಚದಾರೆ ಬಾರಿ ಮಂಡ್ಯ ಚೆಲ್ಲತ್ತೇನೆ ಅಂಡಲ ಡೊಂಬಲಿಗೆ ಪೂರ ಪೋದು ಬತ್ತದ ಪೂರ ಆರು ಪೂರ್ಣಿಮಾಕ ಪೂರ ಪೋದು ಕಂತದೀನಿ ಮಲ್ತೇರು ಅವು ಅಕ್ಲೆಗ್ ಅಕಲ್ನ ಬಾರಿ ಒಂಜಿ ಎಡ್ಡೆ ಮನಸ್ಸು ಪಂಡ ಒಂಜಿ ಬೇಲೆ ಓಡು ಬಂದು ಬಂಗ ಬತ್ತನಾಳೆ ಬೇಲೆ ಹಾಕೊಂಡು ಬಂದು ಅಕ್ಲೆನ್ ತೋದು ಮದಪೋಡು ದೇಪಂಡ ವಾ ಬೇಲೆ ಆಪುಜಿಂದ ಪಂಡ್ರೆ ಸಾಧ್ಯಜ್ಜಿ ನಮ್ಮ ಮಲ್ಪೋಡು ನಂಡ ನಂಗೆ ಹಠ ಬೋಡ್ಗೆ ಆ ಹಠೊಟ್ಟು ಮಲ್ತಾಡ ವಾ ಬೇಲೆ ಆಪುಣ್ಪಿಣ ಅವು ಉನಿಂತೋದು ಮದತ್ ಪೋಡು ನಮ್ಮ ದೇಪಂಡ ನಮ್ಮ ಒಲ್ಪಲ ಪಾಪ ಕೋಡಿಗೆ ಹಾಪುಂಡು ನಂಗೆ ಒಂದು ಬೇಲೆ ಆಪುಜ ಅಂತ ಎಂ ಕೋಡ ಮಂಡ ಯಾನ್ಲೆ ಏನು ಅಂತ ದಾದಾ ಅಪ್ಪಣ ಅಣ್ಣ ಅಂಡ ಇನಿ ನಿಕ್ಲೆನ್ ಪೂರ ತೂನಗ ಒಂಜಿ ಸಕ್ಸಸ್ಫುಲ್ ಇನಿ ಆಟಿದ ದಿನ ಆನಂದ ಪಂಡ್ರೆ ಬಯಸುವೆ ನಿಕ್ಲೆಗ್ ಮಾತೆರೆಗ್ಲ ಎನ್ನ ಉಡಂಜಿನ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಮೂಲು ಪ್ರತಿ ಗುರುವಾರಲ ಪೂಜೆ ಆಪುಂಡು ನಿಗುಲು ಇಂಚೆನೆ ಗುರುವಾರದ ಪೂಜೆಗೆ ಬಲೆ ಪ್ರತಿ ಗುರುವಾರದ ಪೂಜೆಗ್ಲ ಮೂಲು ಖರ್ಚು ಇಪ್ಪುಂಡು. ಪ್ರತಿ ಇಲ್ಲದ ಏಲ ತಿಂಗಳಿಗೆ ಒಂಜಿ ಪೂಜೆ ಕೊರಿಯಟ್ಲಲ್ಲ ಆ 300 ರೂಪಾಯಿದ ಖರ್ಚಿ ಮೂಲ ಬತ್ತಂಡ ಎಂಕುಲು ಒಂಜಿ ಈ ಈತು ಮಲ್ಲ ಜಾಗದ ಇರುವಜು ಇಲ್ಲದ ಎಂಕ್ಲೆಗ್ ಲೆಕ್ಕೊಟ್ಟಿಗದಂಡು ಅವು ಪೂರ ಪೂಜಾರ್ಲೇನೆ ಆ ನುತ್ತ ಇರುವಡು ಒಂಜಿ 50 ಇಲ್ಲದ ಕುಲ್ಲೋಗಿ ಪೂಜೆ ಕೊರಿಯಡ್ಡ ನಮ್ಮ ಸಂಘ ಬಾರಿ ಪೊರ್ಲು ನಡಪೊಂದು ನಿಗಡ ಪಂಡ್ರೆ ಬಯಸು. ಇನ್ನು ಈ ಪಾತ್ರ ದಯಪಂಡ್ರೆ ನಿಗಡ ಎನ್ನಾರು ದಯಪಂಡನಂಕ ಮುಲ್ಪ ಮನೆಗಳು ಕನ್ನಡ ಶಾಲೆಗಳು 130 ಜೋಕುಲು ಶಾಲೆಗೆ ಪೋಂದುಲ್ಲ ಕನ್ನಡ ಶಾಲೆಗೆ ಅವಲ್ಲ ಪತ್ತಿ ಅಲ್ಪ ಸಾವಿರ ಮುಟ್ಟದ ಬೂಕು ಪೂರ ಕೊರಿಯ ಐಕಲ ರಾಜೇಶ್ ಅಣ್ಣೆ ಮಾತಾಡ್ಲಿ ಎಂಕುಲು ಒಟ್ಟು ಕೊಡ್ದು ಕೊರಿಯ ದೇವಣ್ಣನ ಎದಲ ಬೋಬಿನ ರಾಜೇಶ್ ಅಣ್ಣ ಬಂತೆ ರಾಜೇಶ್ ಅಣ್ಣ ಪೋಯ್ ಈರು ಈನ ಬಂಡಾರಿ ಆದೇವ ಬಂಡ ಪುಣ್ಯನ ಗುರುನ ಆಶೀರ್ವಾದ ಆಟಿದ ದಿನೊಟ್ಟು 15 ವರ್ಷದ್ದು ಬೊಕ್ಕ ಈ ಸರಿ ಊರುಡೆ ಪಾಲೆದ ಪೇರು ಬರಿಯ ಅವಳ ಎನ್ನಂಜಿ ಬಾರಿ ಎಡ್ಡೆ ಅಂದಿ ಅನ್ನ ಎನ್ನೊಂದಲೆ ಈಗಲೇ ಮಾತೆರೆಗಳ ಎನ್ನ ಉಡಲ್ ಜಿಂದಿನ ಸಲ್ಮೇನ್ ಸಂದ ಒಂದು ಎನ್ನ ರಡ್ಡು ಪಾತೆರ ಮುಗಿಪೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ ಅಂಚನೆ ಮುನ್ನು ಸೇರ್ದಿನ ಎನ್ನ ಅಕ್ಕನಕ್ಕಲು ಮಿಗಿಲಿನಕ್ಕಲು ಅಂಚ ಮಾತರೆ ಅಣ್ಣನಕ್ಕಲು ಮಾತರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದೆ. ಇನಿ ಮಾತೆರೆಲ್ಲ ಸೇರ್ದು 45 ಬಗೆತ ತಿನಿಯರ ಬಂತ ಕಲ್ತೆ ಉಮೇಶ್ ಬಂಡೆ 35 ಅಣ್ಣ 45 ಬಗೆ ಉಂಡು ಐನ್ ನಾನು ಓದಿಸ್ಕೊಂಡಂತೆ. ಗುಜ್ಜದ ಹಪ್ಪಳ, ಗುಂಡ, ಕೆರಿಂಗದ ಹಪ್ಪಳ, ಕೆರಿಂಗದ ಪೋಡಿ, ಉರ್ಪೆಲರಿತ ನುಪ್ಪು, ಕಂಚನದ ಚಟ್ನಿ, ಸಾಂತನಿ, ಕುಡುತ ಚಟ್ನಿ, ಮೆತ್ತದ ಗಂಜಿ, ತಿಮರದ ಚಟ್ನಿ, ಪೂಂಬೆ ಆಜಾದಿನ, ಗುಂಡಿ ಅಪ್ಪ, ಬೆಲ್ಲದಾರಣದ ಪುಂಡಿ, ಚಿಲಿಂಬಿ, ಪೆಳಕಾಯ್ದ ಗಟ್ಟಿ, ಸೇಮೆದಡ್ಡೆ, ಕೊಟ್ಟಿಗೆ, ಚಿತ್ರಾನ್ನ, ಕನಿಲ ಪದಗಿ, ಚಲ್ಲಂಗಾಯ್ದ ಇರತ ಚಟ್ನಿ ಗಟ್ಟಿ, ಉಪ್ಪುದ ಉಪ್ಪಡು, ಉಪ್ಪಡು ಪಚ್ಚಿರು, ತೇಟ್ಲ ಅಂಬಡೆ, ತ್ವಜಂಕ್, ಪುಲ್ಕಟ್ಟೆ, ತ್ವಜಂಕ್ ನುರ್ಗೆ ಬೋಲೆ, ಪತ್ರಡ್ಡೆ, ಅರೆಪದ ಪುಂಡಿ, ಬೋಲೆ, ಗೂಂಜಿದ ಚಟ್ನಿ, ಬನಲದಡ್ಡೆ, ಬೊಂಬೆ ಪದಂಗಿ ಗಸಿ, ನೀರ್ದೋಸೆ ಚಟ್ನಿ, ಕಪ್ಪ ರೊಟ್ಟಿ, ಮಂಜಲಿರತ ಗಟ್ಟಿ, ಜೀಗುಜ್ಜ ಪದಂಗಿ ಗಸಿ, ಕಂಚಲದ ಕಜಿಪು, ಅಂಬಡ ಗಸಿ, ಅರಿತೊಂಡೆ, ರಾಗಿ ಮಣ್ಣಿ, ಮೂಡೆ. ನಮ್ಮ ಕೋಟಿ ಜನರನ್ನ ಅವಳಿ ವೇಳೆಯಲ್ಲಿ ಕೋಟಿ ಜನರನ್ನ ಕಾರಗ ಅಡ್ಡ ಬರೊಂದು ಅಂಜನೆ ಮುಲ್ತ ವರಣದೇವಿನ ಕಾರಗ ಅಡ್ಡ ಬರೊಂದು ಇನ್ನು ವಿಶೇಷವಾದ ಆಡಿದ ಒಂದಿನ ಬಿಲ್ಲವರ ವಿಶೇಷ ಉಂಡಿದ ಲೋಕಲ್ ಆಫೀಸರ್ ಭಾರಿ ಪೊರ್ಲು ಗಂಟೆ ಮಲ್ತೇವೆ. ಅವಿನ ಅవి ಎಂಚ ನಮ್ಮ ಆಮೇಲೆ ಪನ್ನೊಡು ಪಂಡದ ಎಂಕ್ಲ ಗೊತ್ತಾಪುಜಿ ಬಾರಿ ಎಂಕ್ ಬಾರಿ ಖುಷಿ ಆಂಡ್ ದಾಯ ಪಂಡ ಈತ ಈ ಬರ್ಸದ ಟೈಮ್ ಉಂಡ್ಲ ಈತ ಪೊಂಜೋಲು ಪೂರ ಸೇರ್ದು ಈತ 45 ಬಗೆ ಮಲ್ಪುನ ಪಂಡ ಆಗಲು ಪೊಂಜೋಲು ಕನ್ನಡ ಏತ್ ನೆರಡೆ ಕೇಂದಿಲ್ಲ ಅವ್ಲ ಅವ್ಲ ಗೊತ್ತಾಪುಜಿ ದಾಯ ಪಂಡ ಈತ ಪಂಡ ಇಂಟ್ರೆಸ್ಟ್ ಪಂಡ ಜನಗಳಿಗೆ ಒಂಜಿ ಏನಿಟ್ಲ ಒಂಜಿ ಇಂಟ್ರೆಸ್ಟ್ ಬೋರ್ಡ್ಗೆ ಏನನ್ನ ಮಲ್ಪನ ತಿಂದ ಒಂದು ಚಲ ಬೋರ್ಡು ಅಂಚ ಚಲ ತಿಂದ ಏನ್ಲ ಮಲ್ಪನ ಸಾಧ್ಯ ಉಂಡು ಅವೇನು ನಮ್ಮ ಬ್ಯೂಟಿ ಲೋಕಲ್ ಆಫೀಸ್ ಅವರು ತೋಯ ಗುರಿಯರು ದಾಯಮಂಡ ಇತ್ತ ಈ ಇಂಥ ದಿನಟು ನಾಲ್ಕು ಲೋಕಲ್ ಆಫೀಸ್ ಇನಿ ನಮ್ಮ ಆಡಿದೊಂಜಿ ದಿನ ನಡೆದೊಂದುಂಟು ಪಂಡ ಒಂಜಿ ಕಲ್ವಾ ಒಂಜಿ ಭಿವಂಡಿ ನಾಲಸೂಪರ್ ರೋಡು ಅಂಚ ಉಂದು ಕಾಂದಿವೇಲಿ 4 ಗಂಟೆ ಹಿಂಗೆ ಚಾಲು ಇರ್ತದೆ. ಅಂಚ ಎಂಕ ಇಡೀ ಇಡೀ ಬರೋಡು ಬರೋಡು ಇರ್ತದೆ. ಅಂಚ ಅಧ್ಯಕ್ಷರು ಕಾಂಜೋಲಿ ಗೊತ್ತೇರು ಅಂಚೆ ಬೇರೆ ಬೇರೆ ಕಡೆ ಕೂಡ ಜನ ನಮ್ಮ ಕೇಂದ್ರ ಕಚೇರಿ ಓದುಲ್ಲೇರು. ಅಂಚೆನೆ ನಮ್ಮ ಈ 45 ಬಗೆ ಮಲ್ಪೊಡಂತ ಎಂಚ ತಿಂಪಿನಿಂದ ಒಂದು ಮಂಡೆ ವಿಚಾರ 45 ಬಗ್ಗೆ ನೀರೋಡ್ದೆ ಪೂರ ಟೇಸ್ಟ್ ಮಲ್ಪಡಾಬಿಡು ಇಂಥ ಮಧ್ಯಾಹ್ನ ಅವರು ಮಲ್ವಡೆ ತಿಂತೆ ಬಂದಿಂಜಿದ್ರು ಅಂಚ 3 ಇಂಚ ಟೇಸ್ಟ್ ಮಲ್ಪಡುದು ನನ್ನ ಎಲ್ಲ ಕಲ್ಯಾಣ ಉಂಡಿಗೆ ನಮ್ಮ ಎಲ್ಲ ಎಲ್ಲ ಕಲ್ಯಾಣ ಉಂಡಿಗೆ ಐಕ್ಲಾನಿಗಳು ಪೂರ ಬೋದು ಪ್ರೋತ್ಸಾಹ ಮಲ್ಪಡುದು. ಬೊಕ್ಕ ರಡ್ಡಾದ ನಮ್ಮ ಮೂಲು ಮಸ್ತ್ ನಮ್ಮ ಪೂಜೆ ಪುರಸ್ಕಾರ ಅವು ಒಂದು ಪೂರ ಮಲ್ಪ ಇತ್ತ ನಂಗೆ ಒಂಜೆ ಒಂಜೆ ನಮ್ಮ ಏಮ್ ತಿಂತ ಅವೆ ನಮ್ಮ ಮಣಿಪಾಲ ಮಲ್ಪಡುದು ಪಂಡದ ನಮ್ಮ ಅಧ್ಯಕ್ಷರ ಕನಸುಂಡು ಅವೆ ನಮ್ಮ ಪೂರ ಒಟ್ಟುಗೂಡುದು ಮಲ್ಪುಕ ಪಂಡದು ಪಣಂದು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರು ನಮ್ಗೆ ಪೂರ್ವಜನಗಳ ಆಶೀರ್ವಾದ ಮಲ್ಪಡು ಪಣದು ಪಣಂದು ಹೆಚ್ಚಿ ಪಾತರಂದ ಈತ ಪಂಡದ ಅಂದಂದು ಇತ್ತಂಜಿ ಒಂಜಿ 10 ವರ್ಷಗಳು ಇಲ್ಲವರೆ ಸೇರಿದ ಯಕ್ಷಗಾನ ಏತ್ ಇಂಪ್ರೂವ್ ಆಂಡ್ ಪಂಡದು ಪಂಡ ಅವು ಎಂಕುಲು ಪಂಡ ಸತ್ಯ ತಿಕ್ಕಂದು ಈ ಒಂಜಿ 2-3 ಆಟ ಈ ಸರ್ತಿ ಈ ವರ್ಷ ಕೊರೋದಿಲ್ಲ ಈ ಸರ್ತಿಲ ಕೊರಪ ಪಂಡದು ಆಶೀರ್ವಾದ ಬರೋದಿಲ್ಲ. ಅಂಚನೆ ಭಾರತ್ ಬ್ಯಾಂಕ್ದ ಡೈರೆಕ್ಟರ್ ಏನ ತಂಪು ವರ್ಷದ ಪಕ್ಕ ಪ್ಯೂಟಿ ಒಂಜಿ ಪ್ರಸಾದ ಸಿಗುತ್ತದೆ ಭಾರತ್ ಬ್ಯಾಂಕ್ದ ಆಯ್ತಾ ಈ ಸರ್ತಿದ ಡೈರೆಕ್ಟರ್ ಏನ ಮೋಹನ್ ದಾಸ್ ಎ ಪೂಜಾರಿಗೆ ಪ್ಯೂಟಿ ಸಂಜೆ ಕಚೇರಿ ಬರೋದು ಪಕ್ಕನಿಗೆಲ್ಲ ಮಾತೇನೆ ಬರೋದು ಧನ್ಯವಾದ ಬರೋದಿಲ್ಲ. ಅಂಚನೆ ಬಿಲ್ಲವರ ಪ್ಯೂಟಿ ಸ್ಥಳೀಯದ ಮಹಾದಾನಿ ರಾಜೇಶ್ ಆರ್ ಪೂಜಾರಿ ಅಕ್ಕ ಧರ್ಮಪತ್ನಿ ಬತ್ತುದ್ದೇನೆ ಅರೆಗಳ ಎಂಗಳು ಭಿವಂಡಿ ಸ್ಥಳೀಯ ಕಚೇರಿ ಅನಂತರಂತ ಧನ್ಯವಾದ ಬರೋದಿಲ್ಲ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. Pa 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 pa.